Hello guys, welcome back to my YouTube channel Pujatulu Vlogs Enchular Mate live opening ಮಾತೆಲ್ಲ ಹುಷಾರುಲ್ಲರು. ಸೊ ಇನಿ ಎಂಗಲ ಫ್ಯಾಮಿಲಿ ಒಂಜಿ ಗೆಟ್ ಟುಗೆದರ್ ಪಂಡ ಆಟಿದ ಕೂಟ ಮಲ್ತಂದುಲ್ಲ ಒಂಬನೇ ವರ್ಷದ ಆಟಿದ ಕೂಟ. ಸೊ ಐತ ವ್ಲಾಗ್ ಮಲ್ತಂದುಲ್ಲ ಆಲ್ರೆಡಿ ವ್ಲಾಗ್ ಪೂರ ಮಲ್ತ ಆತನೆ ಇಂಟ್ರೋ ಪಾರ್ಟ್ ಅಂದ್ ಎತ್ತಿಜಂಡ್. ಸೊ ಇತ್ತ ಯಾನ್ ವ್ಲಾಗ್ ಮಲ್ತಂದುಲ್ಲ. ನಿಖಿಲ್ ಈ ವಿಡಿಯೋ ತೂಲೆ ನಿಖಿಲಿಗೆ ಮೀನು ಈ ವಿಡಿಯೋ ಇಷ್ಟ ವಿಡಿಯೋ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ಇತ್ತೆ ಈ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮನ್ಪುಗ. అంటే పల్లెదాల రాలేదు పన్నీర్ కాదు డాన్స్ ఉంది ఇంట్లో డాన్స్ ఉంది ఇని ఇంట్లో ಖುಷಿ ತದಿನ ಇಂಕ್ಲ ಇನಿ ಆಟಿದ ಕೂಟ ಐಬೊಕ ಎಂಕ್ಲೆಗ್ ನೆಕ್ಸ್ಟ್ ಏದ ಪೂರ ಪ್ರಿಪರೇಷನ್ ಮಲ್ಪೆರೆದಿಂದು ಪತ್ರಡ್ಡೆಗ್ ಐತ ಇರೇನ್ ಮಾತ ಕೊಚ್ಚಿದ್ ಬಂದಾಗ ಮಿಕ್ಸ್ ಪೂರ ಮಲ್ತದ ದಿಯೊಂದಿತ್ತೇರು ಬೊಕ ಪಿದ 2 ಜನ ದಿಕ್ಕೆಲ್ ತೂ ಪೂರ ಪೊತ್ತ ಒಂದಿತ್ತೇರು. ಐಬೊಕ ಬಂದನ್ ಪಿದೈ ಕೊನೊಂದು ಒಂದು ಗೋಲಿದ ತೆಕ್ಕಿದೇರೆ ಓ ಒಂಜಿ ಇರೇಟ್ ಐನ್ ಪೂರ ಪಾಡ್ದ್ ಐಕ್ ಮರ್ತದ ಅಡ್ಡಾಡ್ ದಿಯೊಂದಿತ್ತ. ಒಟ್ಟುಗು ನಮ್ಮ ಪೆರಕಾಯ್ದ ಗಟ್ಟಿಗ್ ಪೆಲಕಾಯಿನ್ಲ ಫುಲ್ ಕ್ಲೀನ್ ಮಲ್ತದ ಪೂರ ದಿಯೊಂದಿತ್ತ. ಬಿಕಾಸ್ ನೆಕ್ಸ್ಟ್ ಡೇಗ್ ಸುಲಭ ಔಟ್ ಪಂದ್ ನೆಕ್ಸ್ಟ್ ಡೇ ಎಂಕ್ಲ ಸಾಧಾರಣ ಒಂಜಿ 16 ಡಿಶ್ ಮುಟ ಮಂತಿತ್ತ. ಸೊ ಐಕ್ ಇತ್ತೆನೆ ಚೂರ್ ಚೂರ್ ಪ್ರಿಪರೇಷನ್ ಅಡ್ಡೆದ ಪೂರ ಪ್ರಿಪರೇಷನ್ ಇತ್ತೆನೆ ಮಲ್ತದ್ ರೆಡಿ ಮಲ್ತೊಂದಿತ್ತ. ನೋಡಿ ಈಗ ನಾವು ವ್ಲಾಗ್ ಮಾಡ್ತಾ ಇದ್ದೇವೆ ಕನ್ನಡದಲ್ಲಿ. ಮಾತಾಡಿ ಮಾತಾಡ್ರಿ. ಎಂತ ಪಿರ್ಕಿ ಜನ ಮಾರೆ, ತುಂಬಾ ಖುಷಿ ಉಂಟು ನಮ್ಗೆ, ತುಂಬಾ ಹೆಮ್ಮೆ ಆಗ್ತಾ ಉಂಟು. ಎಂಕಲ್ ಫುಲ್ ನಾವು ಸಾರಿ ಕನ್ನಡ ನಾವು ಈಗ ಫುಲ್ ಫೀಲಿಂಗ್ ಸಾಂಗ್ ಕೇಳ್ತಾ ಇದ್ದೇವೆ. ಮಾರೆ ನೀನ್ ನಾಚಿಕೆಟ್ಟು ಬಾಯಿ ಮಕ್ಕೆಟ್ಟಿಸ್ಬಾರ್ದು ಆಯ್ತಾ. ಕನ್ನಡ ಹೆಚ್ಚಿನೆಯ ಹೇಳ್ ಮಾರೆ ನಮಸ್ಕಾರ. ಹೇಳೋದು ಕುರ್ಚಿ ಹಾಕಿರೋ ಸ್ಟೇಜ್ ಸೆಂಟ್ರಿಗೆ ಶಿಳ್ಳೆ ಹೊಡೆಯಿರೋ ಇವನ ಎಂಟ್ರಿಗೆ ಡಂಗು ನಕೋ ನಕೋ ಹುಚ್ಚು ಹುಚ್ಚು ಕಟ್ಟುದು ಇವರು. ಇವಳಿಗೆ ನಂಜಿ ಅವಳಿಗೆ ನಂಜಿ ಅದಕ್ಕೆ ಮನೆಯ ಓನರ್ ಅಲ್ಲಿದ್ದಾಳೆ. ಬನ್ನಿ ಮಾತಾಡಿಸುವ. ನಮ್ಮ ಫ್ಯಾಮಿಲಿ ಸಮಸ್ಯೆ ಏನಂದ್ರೆ ಎಲ್ಲರಿಗೆ ವ್ಲಾಗ್ ಅಂದ್ರೆ ಆಗುದಿಲ್ಲ. ಇವಳಿದ್ದಾಳೆ ನೋಡಿ ನಮ್ಮ ಡ್ಯಾನ್ಸ್. ಏನ್ ಮಾರೆ ಮಕ್ಕಳಿಗೆಲ್ಲ ಚರ್ಬಿ ಬಂದಿದೆ. ನನ್ನ ಆದ್ಮೇಲೆ ಅವಳೆ ಡ್ಯಾನ್ಸರ್. ಇದು ಒಂದು ಶುದ್ಧ ಸುಳ್ಳು ಇದಿದ್ದ ಪುಂಡಿ ಬೇಯಿಸುದು. ನಮ್ಮ ಕುಟುಂಬದಲ್ಲಿ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟ ಇದನ್ನು ನಾವು ಅಂಗನವಾಡಿ ಕಲಿಸಿಲ್ಲ, ಈಗ ಕಲಿಸಿದ ಅದಕ್ಕೆ ಕಲಿದ ಅಂಗನವಾಡಿ ತೊಂಡೆಕಾಯಿ ಬೆಂಡೆಕಾಯಿ ಹೇಳುದು ಅಷ್ಟೇ. ಫ್ರೆಂಡ್ಸ್ ಮತ್ತೆ ಇದರಲ್ಲಿ ಸ್ವಲ್ಪ ಸ್ಟೋರೇಜಿನ ಸಮಸ್ಯೆ ಇರುವುದರಿಂದ ನಾವು ವ್ಲಾಗ್ ಎಲ್ಲ ಸ್ವಲ್ಪ ಕಮ್ಮಿ ಮಾಡ್ತೇವೆ. ಇದು ನೋಡಿ ಇಲ್ಲಿ ಸ್ವಲ್ಪ ದುಷ್ಟುಗಳು ಬಂದಿದ್ದಾರೆ. ಅವರು ಎಂತ ಮಾಡಿದ್ರು ಗೊತ್ತಿಲ್ಲ ಫ್ರೆಂಡ್ಸ್, ಎಂತ ಹೇಳಿದ್ರು ಸಹ ಅವರು ದುರ್ಸ್ವೇ ತರ ಮಾಡುದು. ಇವಾಗ ನೋಡಿ ಮಕ್ಕಳಿಗೆಲ್ಲ ಮೊಬೈಲ್ ಕೊಟ್ಟು ಬಾರಿ ಭಂಗಾಗಿದೆ. ಇಲ್ಲಿ ಇವಾಗ ಹೊರಗೆ ಹೋಗುವ ಪರಿಸ್ಥಿತಿಯಲ್ಲಿ ನಾವಿಲ್ಲ ಗೊತ್ತಾಯ್ತಾ. ಹೊರಗೆ ಹೋದ್ರೆ ಈಗ ನಾವು ಮುಲ್ತಲೆ ಡ್ರ್ಯಾಗನ್ ಫ್ರೂಟ್ ದೊಡ್ಡಪ್ಪ ಹಾಯ್ ಹಲೋ ನಮಸ್ಕಾರ. ಇಲ್ಲಿ ನೋಡಿ ಏನ್ರಿ ಮೀಡಿಯಾ ಅಮ್ಮ ಏನ್ ಸಮಥಿಂಗ್ ಟು ಮೈ ಬ್ಲಾಗ್. ಹಾಯ್ ಬಾಯ್ ಬೋಲೆ. ಹೇಗಿದ್ದೀರಾ ಫ್ರೆಂಡ್ಸ್, ಹುಷಾರಿದ್ದೀರಾ? ದಿಸ್ ಇಸ್ ಮೈ ದೊಡ್ಡಪ್ಪ ಮಲ್ಲ ದೊಡ್ಡಪ್ಪ. ಇತ್ತೆ ವನಸ್ತ ಸಮಯ ಎಂಗ್ ಗೊತ್ತುಜಿ ಸತ್ಯವಾದ ಆಡಿಯೋ ಪೂರ ಮಸ್ತ್ ಶೋಕಿತ್ತು. ಎಂಚೆ ನಮ್ಮ ಮೈಕೊಂಜಿ ಪೊಸದ್ದಿದ್ದ ಐತ ಆಡಿಯೋ ಪೂರ ಎಂಚೆ ಡಿಲೀಟ್ ಆತನ ಎಂಗ್ ಗೊತ್ತುಜಿ. ಖಾಲಿ ವಿಡಿಯೋ ಉಂಡು ಆಡಿಯೋ ಒಂಚೂರ್ಲ ಇಜ್ಜಿ. ರಾತ್ರಿದ ವನಸಿಗೆ ಎಂಗ್ಲೆಗ್ ದಾಲ್ ಬೊಕ್ಕ ಚಿಕನ್ ಸುಕ್ಕ ಇತ್ತಂದು ಅಲ್ಟಿಮೇಟ್ ಇತ್ತಂಡು ಮಾತೆಲ್ಲ ಲೈನ್ ಕುಲ್ದೊಂಜಿ ಸರ್ಕಲ್ ಕುಲ್ದು ಪೊರ್ಲುಡೆ ಉಂಡ ಜೋಕುಲ್ ಮಾತ ಆರಾಮ್ಸೆ ಕುಲೊಂದು ನೆತ್ತನೊಂಜಿ ಶೋಕ್ತ ಕ್ಲಿಪ್ಪಿಂಗ್ಸ್ ಇತ್ತ. ನೈನ್ ಪಾಡ್ರೆ ಅಪ್ಪಜಿ ದಾಯ ಪನ್ನಗ ಆಯ್ತು ವಾಯ್ಸೇ ಇಜ್ಜಿ ದಾದ ಅಂತ ಪಾಡುಂಡು ಅಲ್ಲ ದೊಡ್ಡಪ್ಪ ಒಂಜಿ ಶೋಕುಡೆ ವಿಡಿಯೋ ಮಲ್ತಿತ್ತೇರು. ಬೊಕ ಯಾನೊಂದು ಪೂರ ದುಂಬು ಜೋಕೊಳ್ಳ ಚೂರು ಚೂರು ಪಾತ್ರೆ ಅಡೆಗೆ ಬಿಡುದಿತ್ತೆ. ಅಪ್ಪಗೆಲ್ಲ ಹೆಂಗ್ ಗೊತ್ತುಜಿ ನೆಟ್ಟಾಲ ಒಂದು ಆಡಿಯೋ ರೆಕಾರ್ಡ್ ಆವಂದಿಜಿ ಖಾಲಿ ವಿಡಿಯೋ ಮಾತ್ರ ಆವಂದಿಪ್ಪನ್ ಬಂದ್ ಯಾನ್ ಮಂಗೆಲಕ ವಿಡಿಯೋನೇ ಮಂತೊಂದುಲ್ಲೆ. ಸೊ ಫೈನಲಿ ಉಂಡುದು ಪೂರ ಆಯ್ಬೊಕ್ಕ ಎಂಕ್ಲಿಗೆ ಗೇಮ್ಸ್ ಇತ್ತಂಡ ಗೇಮ್ಸ್ ದ ಪೂರ ಎಂಕ್ ಈ ವ್ಲಾಗ್ ಪಾಡ್ರೆ ಆಯ್ಜಿ. ಬಿಕಾಸ್ ಮಸ್ತ್ ಕಾಪಿ ರೈಟ್ ಬುರುನ್ ಬಂದ್ ಕೆಲವು ಗೇಮ್ಸ್ ಕಟ್ ಮಲ್ದೆ ಏತಾಪುಂಡು ಅತ್ ಪಾಡುವೆ.
ಬೊಕೊಂದು ಎನ್ನ ರಡ್ಡ್ ಚಿಕ್ಕನ್ ಅಕಲ್ ಡ್ಯಾನ್ಸ್ ಮಲ್ತೊಂದಿತ್ತೆರ್ ಎಂಕನೆತ್ತ ಆಡಿಯೋ ಪಾಡ್ರೆ ಮಸ್ತ್ ಮನಸ ಆವೊಂದುಂಡು ಬಟ್ ಉಂದು ಕಾಪಿರೈಟ್ ಆಪುಂಡು ಬೊಕ ವಿಡಿಯೋ ಡಿಲೀಟ್ ಆಪುಂಡು ಯಾನ್ ಈತ್ ಪೂರ ಎಡಿಟ್ ಮಲ್ತಿನಿಕ್ಲ ಐಕ್ ದಾಲ ಪ್ರಯೋಜನ ಇಜ್ಜಂದಕ ಆಪುಂಡು ಸೊ ಯಾನ್ ಐತ ವಿಡಿಯೋಸ್ ಪೂರ ಪಾಡೊಂದಿಜ್ಜಿ ಬೊಕ ಎಂಗ್ಲ ಗೇಮ್ ಸ್ಟಾರ್ಟ್ ಆಂಡ್ ಉಂದು ಗೇಮ್ ನಿಕ್ಲೆ ಗೊತ್ತೇ ಉಪ್ಪು ಏರ್ ಬಾಟಲ್ ನು ಉಂತವುಜೆರ್ ಅಕ್ಲೆಗ್ ಮೈದದ ಪೊಡಿ ಟಿಡಿ ಮೋನೆಗ್ ಪಾಡುಂಡು ಅವೊಂಜಿ ಗೇಮ್ ನಿಕ್ಲೆ ತೂಲೆ ದಾದ ಪೂರ ಎಂಜಾಯ್ಮೆಂಟ್ ಆಪುಂಡು. ಎಲ್ಲರೂ ಆಗುದಿಲ್ಲ ಅಂತೇಳಿ 3 ಜನ ಪಾಸ್ ಆಗಿದ್ದಾರೆ. ಫೈನಲ್ ಲಾಸ್ಟ್ನ ಜನ ಪೂಜಾ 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 ಮೋನ ರೆಡಿ ಮಾಡು. ವಿಡಿಯೋ ಹಂಚೋಣ. ಎಂದ ಅವಸ್ಥೆ ಮಾರ ಇತ್ತೆ ಎಂಕುಲು ಹೌಸಿ ಗೊಬ್ಬೊಂದುಲ್ಲ. ಐಲ್ ಶೋ ಯು ದಾದ ಪೂರ ಆವೊಂದುಂಡು ಪಂದ್ ಆಲ್ಮೋಸ್ಟ್ ಮಸ್ತ್ ಗೇಮ್ ಗೊಬ್ಬಿ ಆಯ್ತ ಪೂರ ಯಾನ್ ಪಾಡುವೆ ಡೀಟೇಲ್ ಆದ್ ವಿಡಿಯೋ. ಸೊ ಇತ್ತೆ ಹೌಸಿ ಗೊಬ್ಬೊಂದುಲ್ಲ. ಎಂಚ ಪನ್ನ ಟಿಕೆಟ್ ಪೂರ ಕಾಸ್ ಕೊರ್ರೆಜ್ಜಿ ಟಿಕೆಟ್ ಫ್ರೀ ಬೊಕ ಫಸ್ಟ್ ಲೈನ್ ಸೆಕೆಂಡ್ ಲೈನ್ ಫುಲ್ ಹೌಸ್ ಫಸ್ಟ್ ಲೈನ್ ಸೆಕೆಂಡ್ ಲೈನ್ ಜಲ್ದಿ ಪೇಪರ್ ದಾಲೆ ಜಸ್ಟ್ ಫುಲ್ ಹೌಸ್ ಮಾತ್ರ ಏರೆ ಫುಲ್ ಹೌಸ್ ಬರ್ಪುನಕ್ಲೆ ಫುಲ್ ಹೌಸ್ ಬತ್ತೀನಿ. ನಮ್ಮ ರವಿಕಲ ಮೇರೆಗೆ ಫುಲ್ ಹೌಸ್ ಸೊ ಪೂರ ಕಸಲೆಗೆ ಜಸ್ಟ್ 100 rupees ಅಲ್ಲ ಫಸ್ಟ್ ಗೇಮ್ ಸೊ ಐಟ್ ರವಿಕಲ ಕುತ್ತಾರ್ ಫ್ಯಾಮಿಲಿ ನೆಕ್ಸ್ಟ್ ಎಲ್ಲದ ಗೇಮ್ ಏರೆ ಪೂರ ಏತ್ ಪ್ರೈಸ್ ಬರ್ಪುಂಡು ಅಂದ ಮೋಸ್ಟ್ಲಿ ಕಿನ್ನದ ಫ್ಯಾಮಿಲಿ ಎಂಕ್ಲೆಗೆ ಬರ್ಪುಂಡು. ಲೆಟ್ಸ್ ಹೋಪ್ ಫಾರ್ ದ ಬೆಸ್ಟ್. ಫಸ್ಟ್ ಜೈ
ಬೊಕಂದು ಗೇಮ್ ನಿಕಲ್ ತೂದೇವ್ ಮಾತೆರ್ನ ಕೈಟ್ ಬಾಟಲ್ ಪಿಲ್ಲೋ ಪೂರ ಕೊರ್ನಾಂಡ ಎನ್ನ ಚಿಕ್ಕ ಮೊಕುಲು ರಡ್ಜ್ ಅಂತ ಕೈಟ್ ಚಾರ್ಜರ್ ದ ವಯರ್ ಕೊರ್ದು ಪಂತೇರಿ ಏರೆಗ್ ಬೋಡು ಸಮ ತಟ್ಟಪಟ ಹಾಕ್ಲೆಂದ್ ಬಟ್ ಅಕಲ್ ರಡ್ಜಲ್ಲ ಬೀಜದ ಹಾಕಿಜೇರು ಸ್ಟಾರ್ಟಿಂಗ್ ಮೆಲ್ಲ ಮೆಲ್ಲನೆ ಗೊಬ್ಬುದೇರು ಬೊಕ ಅಕ್ಲೆ ಗರ್ವದೇ ಬತ್ತಿನ ಪನ್ನಗ ಈ ಮೆತ್ತ ಬರಿಟಿ ತಿನ್ನಕುಲು ಪೂರ ಅಕ್ಲೆಗ್ ಸೇರ್ದ ಹಾಕನಗ ಅಕ್ಲೆ ಗರ್ವ ಬದದು ಚೂರ್ ಚೂರ್ ಬೀಜ ಎರೆ ಸುರು ಮಲ್ತೇರು ಅಯ್ ಬೊಕ ವಯರ್ ದೆತ್ತ ಕೈಡ್ದು ವಯರ್ ದೆತ್ತದೊಂದು ಎಂಚಿನನ ಮುಂಡಿದ ಕೈತ ಇಂಚಿನ ಕೋಲು ಪುಣತ ಐನು ಚಿಕ್ಕಕಂತ ಕೊರಿಯರು ಸಾರಿ ಕಾಯಂದಿತ್ತಂಡು ಆಂಟಿಗ್ ಪೂರ ಒಂಜಿ ಚಟ ಬುಡ್ದುನ್ ಪೆಟ್ಟು ಬಾರಿ ಜಾಲಿ ಆತನ ಐಬಕ್ಕ ಎಂಕಿಲ್ ಕೆಲ ಒಂಜಿ ಹಗ್ಗ ಜಗ್ಗಟ ಗೊಬ್ಬುದ ಅವು ಏನ್ ವಿಡಿಯೋ ಮಲ್ದೀಜಿ ಬಿಕಾಸ್ ಯಾನ್ ಚೂರು ಗೊಬ್ಬೊಂದಿತ್ತೆ ಸೊ ಇಂಕ ವಿಡಿಯೋ ಮಲ್ಪೆರ ಆಯ್ಜಿ ಬೊಕ ಎನನ್ ಬುಡ್ದು ಅಲ್ಪ ವಿಡಿಯೋ ಏನ ಮೆಗ್ದಿ ಬೊಕ ಕೆಲವ್ರು ಮಲ್ಪೆರು ಬಟ್ ಅಕ್ಲ ಕೊಡ್ತಿಜಿ ಬಿಕಾಸ್ ಅಕ್ಲ ಎಂಜಾಯ್ ಮಲ್ತೊಂದಿತ್ತೆರ್ ಪಂದ್ ಯಾನ್ ವಿಡಿಯೋ ಮಲ್ದಿಜಿ ಇಂದು ಒಂಜಿ ಗೇಮ್ಸ್ ಹಿಡ್ದು ಇಡೆಗ್ ಈ ವ್ಲಾಗ್ ನಿ ಎಂಡ್ ಮಲ್ತೊಂದುಲ್ಲೆ ರಾತ್ರಿ ಜೆಪ್ಪೆನಗ ಇನ್ನ ಮಿಗೆ ಆದಿ ಪಂದ್ ಬೇಗ ದಾದನ ಒಂಜಿ ವಿಷಯ ಬುಲ್ಪೆರ ಸುರು ಮಂತೆ ಪಂದ್ ಬುಲ್ತೋಂದಿತ್ತೆ ಎಂಕ್ಲೆಂಗ್ ನಾತಿಗೆ ಜೊತ್ತೊಂದಿತ್ತ ಅವಾಗ ಫೈನಲಿ ಮಾತೆಲ್ಲ ಲೈನ್ ಪಜೆ ಬುಡ್ಪದ್ ಜೆತ್ತದು ಬೊಕ್ಕ ಮನದನಿ ಕಾಂಡೆ ಬೇಗ ಲಕ್ಕಿ ಆತೆ. So guys, that's it for today's video. I hope ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಪ್ಪು ನಿಕ್ಲೆ ಆಟಿದ ಕುಟ್ಟದ ಪ್ರೀವಿಯಸ್ ಡೇಟ ವ್ಲಾಗ್ ಪಾರ್ಟ್ 1 ವ್ಲಾಗ್ ಪಾರ್ಟ್ 2 ವ್ಲಾಗ್ ಎಲ್ಲ ಅಪ್ಲೋಡ್ ಮಲ್ಪೆ. ಐ ಹೋಪ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಪ್ಪು ವಿಡಿಯೋ ಇಷ್ಟ ಆದ್ರೆ ವಿಡಿಯೋ ಒಂದು ಲೈಕ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿ. ಓಕೆ ಬೈ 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 ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಕಣ್ಣು ಪೂರ ಕೆಂಪು